guys, welcome back to the channel. ಮಸ್ತ್ ದಿನ ಅರ್ಧ ಪಕ್ಕ ಪಾತಿರೋನಲ್ಲೇ ಮೊಬೈಲ್ಡ್ ಸೊ ಫೈನ್ ಅದೊಂದ್ರೆ ಹೆಚ್ಚು ಇದು ಆದ ಗೊತ್ತು ಗೈಸ್ ಏನು ಇನ್ನು ಏನು ಕೆಲವೊಬ್ಬರು ವೀಡಿಯೋ ಪೂರ ಮಲ್ತಿರುತ್ತೆ ಬಟ್ ಐನ್ ಎಡಿಟ್ಲ ಮಲ್ತಿದ್ದಾನು ಶೇರ್ಲ ಮಲ್ತಿದ್ದಾನು ಓಲ ಮಲ್ತಿದ್ದಾನು ಸೊ ಫೈನಲಿ ಇನ್ನು ಅಲ್ಲೊಂಚು ಎಡಿಟ್ ಮಲ್ತು ಪಾಡ್ಗ ಬಂದು ವೀಡಿಯೋ ಎಡಿಟ್ ಮಲ್ತಂದಿಲ್ಲ ಸೊ ದಾದೊಂಡು ಪನ್ನ ಇಂಥ ವೀಡಿಯೋ ನಾನು ಏಪ ಮುರಾನಿ ದೀಪಾವಳಿ ದಪ್ಪಗ ನೀರು ಪುಂಡಿ ಮಲ್ತಿದ್ದೆ ನೀರುಂಡೆ ಮನ್ಪಿರತ್ತೆ ಸೊ ಇನ್ನೇನು ಫಸ್ಟ್ ಟೈಮ್ ಟ್ರೈ ಮಲ್ತಿದ್ದೆ ಸೊ ಆ ರೆಸಿಪಿನ ನಿಕ್ಲುಂಟಿಗೆ ಶೇರ್ ಮಂತಂದು ಅಂಚನೆ ನಮ್ಮಲ್ಲಿ ಲಿಶು ಸ್ಕೂಲಿಗೆ ಹೋಗ್ತೇರು ಅಂಗನವಾಡಿಗೆ ಅಪ್ಪಗೆ ಒಂಜಿ ಫೋನಾಗಲ್ಲ ಒಂಜಿ ವೀಡಿಯೋ ಮಲ್ತಿತ್ತೆ ಸೊ ಆ ವೀಡಿಯೋನ ಏನಿತ್ತ ವೀಡಿಯೋಡು ಪಾಡ್ವೆ ಅಂಚನೆ ಲಿಶು ಮ್ಯಾಗಿ ಮಲ್ತಿತ್ತೇರು ಆ ವೀಡಿಯೋನ ಇನಿ ಪೂರ ಒಟ್ಟಿಗೆ ಮಲ್ತು ವೀಡಿಯೋ ಪಾಡೋನಲ್ಲ ಗೈಸ್ ಸೊ ವೀಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ ಅಂಚನೆ ಫಸ್ಟ್ ಟೈಮ್ ನಮ್ಮ ವೀಡಿಯೋ ತೊಗೊಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಬಲ ಇದೆ ತೊಗೊಂಡು ವರ್ಕ ವೀಡಿಯೋನು ಓಕೆ ಬಾಯ್ ಮುಲ್ಪೆತ್ತೆ ನೀರು ಪುಂಡಿ ಮಲ್ಪೆರೆ ಒಂಜಿ ಗ್ಲಾಸ್ ಅದು ಬಳಂತೆರಿದಿತ್ತು ನಿತ್ತೆ ನಿತ್ತೆ ಕಡೆದು ಶೋ ಕುಡೆ ಸಣ್ಣ ಕಡೆದು ಮಾಜ ಒಂದುಲ್ಲದೆ ನೊಂದು ನೀರು ಮಲ್ತದೆ ದೀವೊಂಡ ಶೋ ಕುಡೆ ಬೇಯ್ಪುನೊಂದು ನಾವು ಮಾಜನಗನೆ ಸೊ ಅಂಚಿತ್ತೇನು ಮಾಜ ಒಂದುಲ್ಲೆ ತುಲೆ ಮುಲ್ಪ ಒಂಚೇ ಗ್ಲಾಸ್ ತೆತ್ತೊಂದು ದಯಪಂಡ ನಮ್ಮ ಮೂಜೆ ಜನ ಉಪ್ಪುನಿ ನಮಕ್ ಮಸ್ತ್ ನೆಟ್ಟು ಮಸ್ತ್ ಎಲ್ಲೆಲ್ಲೇ ಉಂಡೆ ಮಲ್ಪುನಿ ಅಂಚದು ಮಸ್ತ ಅಂಚದೇನು ಒಂಜೇ ಗ್ಲಾಸ್ ಅದು ಅರಿದೆ ತೊಂದು ನಮಗೆ ಜಾಸ್ತಿ ಜನ ಉಳ್ಳೇರು ಪಂದನು 2 ಗ್ಲಾಸ್ ಅದು ಅರಿದೆ ತೊಂದು ಬಟ್ ಜಾಸ್ತಿ ಉಂಡೆ ಮಲ್ಪರ ಆಪುಂಡು ನಮಕ್ ಪುಂಡಿ ನಾವು ಪುಂಡಿ ಮಲ್ಪುನಾಗ ಎಂಚ ಮಾಜ ಅವನು ಅಂಚನೆ ಎಂದೇನು ಮಾಜ ಉಂಡು ನಾನಂತೂ ಫಸ್ಟ್ ಟೈಮ್ ಟ್ರೈ ಮಲ್ತೀನಿ ಬಟ್ ಸೂಪರ್ ಅದು ಬತ್ತಿತ್ತು ಅಂತಲೇನು ಶೋ ಕಡೆ ಮಾಜ ಉಂಡಿತ್ತೆ ನಂದೇನು ಪುಂಡಿ ಮಲ್ತೇನೆ ಆಂಡು ಲೇತು ಈತ ಆಂಡು ನೆಟ್ಟು ನಮಕ್ ಮಸ್ತ್ ಪುಂಡಿ ಆಪುಂಡು ಅಂಚ ಈತ ಮುಲ್ಪ ಪುಂಡಿ ಮಲ್ತೊಂದುಂಡೆ ತುಲೆ ಎಲ್ಲೆಲ್ಲೇ ಪುಂಡಿ ಮಲ್ತೊಂಡು ಆಂಡು ತುಲೆ ನೀತಿದು ಮಲ್ಲ ಮಲ್ತೊಂಡೆ ಎಂಕ್ಲ ಕರೆಕ್ಟ್ ಅದು ಗೊತ್ತು ಜಿ ಏತು ಮಲ್ಲ ಪುಂಡಿ ಮಲ್ಪುಡು ಅಂಚ ಬರೋ ದಾಲ ಗೊತ್ತು ಜಿ ನಾನು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಐತೆ ಸೊ ಅಂಚ ಮಲ್ಪುಡು ನೀರು ಉಂಡಿ ಮಲ್ಪೊಡು ಪಂದೆ ಇನ್ನೊಂದಿತ್ತೆ ಬಟ್ ಏಪ ಪಂದೆ ಆದಿಚ್ಚ ಮರ ದೀಪಾವಳಿ ದಪ್ಪಗ ನಮಗೊಂದು ಅದನ್ನು ಸ್ವೀಟ್ ಉಪ್ಪಡು ಬಂದು ನಾನು ಮಲ್ತೀನಿ ಸೊ ತುಲೈತೆ ಪುಂಡಿ ಪೂರ ಮಲ್ತೊಂದಿಲ್ಲ ಅಂಚು ಕರೆಕ್ಟ್ ಲಿಶುಲ್ಲ ಇತ್ತೀರು ಪುಂಡಿ ಮಲ್ಪೆರೆ ಮುಲ್ಪೆತ್ತೇನು ಪುಂಡಿ ಬೆಯ್ಯರದಿದ್ದೆ ತುಲೆ ಇದು ಪುಂಡಿ ಆತುಂಡು ಸೊ ಅಂಚ ಮುಲ್ಪೆತ್ತೆ ತಾರಾಯಿದ ಪೇರ ಅವಡು ಅಂಚ ತಾರಾಯಿನ ಪೆರೆ ಒಂದುಲ್ಲೆ ಒಂಜಿ ಫುಲ್ ತಾರಾಯಿ ಅಂದೆ ತೊಂದೆ ಅಯ್ನ ಪೇರು ಬೋಡದೆ ನಮಕ್ ನೀರು ಪುಂಡಿ ಪಂಡ ಸೊ ಅಂಚೈತೆ ತಾರಾಯಿನ ಮುಲ್ಪ ಪೆರೆ ಒಂದುಲ್ಲೆ ಅಂಚ ಲಿಶು ಈ ಪೆಡುಗುಲ್ದು ತೂವೊಂದುಲ್ಲಲ್ಲ ಅಲ್ಲಿಗ್ಲ ತಾರಾಯಿ ಬೋಡು ಪಂದು ಬಟ್ ತಿಂದು ಜಾಲು ಬಟ್ ಕೇಂಡಲು ಸೊ ಅಂಚೆ ತುಲೆ ಅಲ್ಪ ಕುಳುವೊಂದು ತೂವೊಂದುಲ್ಲ ಇತ್ತೇನು ತಾರಾಯಿ ಪೇರೆದು ಅಯ್ನ ಪೇರ್ದೈತೆ ತುಲೆ ರಡ್ಡು ಒಂಜಿ ಫಸ್ಟ್ದ ಪೇರು ಬೊಕೊಂದು ಬುಕ್ಕದ ಪೇರು ರಡ್ಡು ಪೇರು ಅಂಚ ದೆತ್ತು ದೀವೊಂದೆ ನೆಕ್ಕೆಯನು ಏಲಕ್ಕಿಲ ಪಾಡೊಂದೆ ಸೊ ಬೊಕ ಒಂಜಿ ಮಲ್ಲ ತುಂಡುದ ಅದು ಬೆಲ್ಲ ಏತುಂದು ಇಜ್ಜಿ ಐಕೊಂಜಿ ಏತು ಬೋಡು ಅಂಚ ಅಂದಾಜಿ ದೆತ್ತೊಂದೆ ಸೊ ಇತ್ತೆ ನಾವು ಮುಲ್ಪ ಪೇರ್ನ ಪಾಡ್ದು ಫಸ್ಟ್ದ ಪೇರತ್ತು ಸೆಕೆಂಡ್ ಪೇರು ಉಪ್ಪುನತೆ ಆ ಪೇರ್ನ ಪಾಡ್ದು ಶೋಕು ಬೊಕ ಬೆಲ್ಲಲ ಪಾಡ್ದು ಇನ್ನು ಕೊದ್ಯವ ನೋಡು ತೇನು ಬೆಲ್ಲಲ ಪಾಡೊಂದುಲ್ಲೆ ತುಲೆ ಬೆಲ್ಲ ಇಟ್ಟು ಕರಪುಣತೆ ಸೊ ಅಂಚ ಶೋಕು ಕಲರ್ ನನಗೆ ಕೆಲವರು ಬೆಲ್ಲ ನೀರು ಮಂತ್ಲ ಪಾಡೋಲಿ ಕಜಾವು ಪೂರ ಒತ್ತುಂಡ ಉಪ್ಪು ಜೊತೆ ಪಂದು ಕೆಲವು ಎಡ್ಡೆ ಬೆಲ್ಲನ ಇಟ್ಟು ಕಜಾವು ಪೂರ ಒಪ್ಪುಜಿ ಅಂಚ ಇತ್ತೇನು ಶೋಕು ಮಿಕ್ಸ್ ಮಂತೊಂದುಲ್ಲೆ ಇತ್ತೆ ಕಲರ್ ಇಂಚದು ಹೆಂಗೆ ಕಾಣು ಒಂದು ವೈಟ್ ಉಪ್ಪುನು ನೀರು ಪುಂಡಿ ಬಟ್ ಬೆಲ್ಲ ಪಾಡ್ದನ ಇಂಚಾನದ ಕಲರ್ ಪಂದು ಫಸ್ಟ್ ಪೇರು ಪಾಡ್ದಿಜ್ಜಾನಂದು ಬೊಕ್ಕ ಇತ್ತ ಆಫ್ ಐಕ್ಕೆ ಇತ್ತೇನು ಪುಂಡಿನ ಪಾಡ್ದು ಕೊದ್ಯವನು ತುಲೆತೆ ಪುಂಡಿಲ ಶೋಕು ಬೇಯ್ತಿಪ್ಪುನತೆ ನಾನು ಮಲ್ತಿನ ಪುಂಡಿ ಒಂಚೂರು ಮಲ್ಲ ಆದಿತ್ತು ನೇರ್ಲ ಒಂಚೂರು ಎಲ್ಲಿ ಆಂಡ್ಲ ಎಡ್ಡೆ ಹಾಕೊಂಡು ಎಂಕ್ಲ ಗೊತ್ತಿಜ್ಜಾನೆ ನಾನು ಫಸ್ಟ್ ಟೈಮ್ ಮಲ್ತೊಂದುಲ್ಲ ಎಂಚಾದು ಸೊ ತುಲೆ ಈತ ಪುಂಡಿ ಆದಿತ್ತು ನಮಕ್ ಯಾವುದು ಸೊ ಎನ್ನ ಕಲರ್ ತುದು ಎಂಕ ಅವೇ ಟೆನ್ಷನ್ ಆದಿತ್ತು ಒಂಚೂರು ರುಚಿಗೆ ಬೋಡೇನದು ಉಪ್ಪು ಪಾಡ್ದೆ ಮಸ್ತ್ ಉಪ್ಪು ಪಾಡೊಂದುಚ್ಚಿ ಒಂಚೂರು ಉಪ್ಪು ಪಾಡೊಂದುನಿ ಆತೆ ಸೊ ಅಂಚ ಇದು ಒಂಚೂರು ನೆಟ್ಟು ಕೊದ್ಯವನ್ವೆ ಇತ್ತೆ ನಮ್ಮ ಫಸ್ಟ್ದ ಪೇರು ಉಂಡತೆ ದಪ್ಪ ಪೇರು ಐನು ಪಾಡೋನದು ಅವು ಪಾಡ್ದನ ಕಲರ್ಫುಲ್ ಚೇಂಜ್ ಆಪುಂಡು ವೈಟ್ ಆಪುಂಡು ಸೊ ಇತ್ತೆ ತುಲೆ ದೆನ್ ಪಾಡ್ದು ಒಂಚೂರು ಕೊದ್ಯವಂಡ ಅಂಡು ಇತ್ತೆ ಮುಚ್ಚಳ ಮುಚ್ಚಿದು ಕೊದಿಯರದು ಇತ್ತೆ ತೂಕ ಇತ್ತೆ ತುಲೆ ಶೂ ಕೊದಿಯೊಂದುಂಡು ತುಲೆ ಇತ್ತೆ ನಾನು ರೆಡಿ ಆಂಡು ನಮ್ಮ ನೀರು ಪುಂಡಿ ಎನ್ನ ಬಹುದಿನದೊಂದು ಆಸೆ ನೀರು ಪುಂಡಿ ಮಲ್ಪೊಡು ಪಂಪಿನ ಸೊ ಅಂಚ ಫೈನಲಿ ನೀರು ಪುಂಡಿ ಮಲ್ತೆ ಎಂಕಂತೂ ಮಸ್ತ್ ಇಷ್ಟ ಆಂಡ್ ಅಂಚನೆ ಲಿಶುಗ್ಲು ಇಷ್ಟ ಆಂಡ್ ಅನ್ನ ಪಪ್ಪಗ್ಲು ಇಷ್ಟ ಆಂಡ್ ಪಪ್ಪಗೆ ತುಂಬ ಸ್ವೀಟ್ ಪಂಡ ಇಷ್ಟ ಸೊ ಅಕ್ಲೆಗ್ಲು ಇಷ್ಟ ಆಂಡ್ ಸೊ ಇತ್ತೆ ರೆಡಿ ಆಂಡ್ ತುಲೆ ನಮ್ಮ ನೀರು ಪುಂಡಿ ಟೇಸ್ಟ್ ಮಲ್ಪುನಂಚಿನ ಟೈಮ್
ಗೈಸ್ ಇತ್ತೆ ಪುಂಡಿ ಮಲ್ತದ ಸೊ ಐನು ಒಂಜಿ ಟೇಸ್ಟ್ ಮಲ್ಪಗೆ ಎಂಚಾತನ್ ಬರ್ದು ಮೊದಲನೇದಾಗಿ ನನ್ನ ಗುರುಸ್ಥಾನದಲ್ಲಿರ್ತಕ್ಕಂಥ ನನ್ನ ತಂದೆಯವರಾದಂಥ ಆನಂದ್ ಗುರುಗಳ ಪಾದವನ್ನು ಮಾಡ್ತಾ ನನ್ನ ಅಜ್ಜಿ ತಾತರವರನ್ನು ಪ್ರಾರ್ಥನೆಯನ್ನು ಮಾಡ್ತಾ ಮತ್ತು ನನ್ನ ಮಾತೃಶ್ರೀಯವರನ್ನು ಕೂಡ ಪ್ರಾರ್ಥನೆಯನ್ನು ಮಾಡ್ತಾ ಬಹಳ ವಿಶೇಷವಾಗಿರ್ತಕ್ಕಂಥ ಮಹರ್ಷಿವಾಣಿ ಕಾರ್ಯಕ್ರಮದಲ್ಲಿ ಗುಡ್ ಮಾರ್ನಿಂಗ್ ತುಲೆ ಮೇಡಮ್ ಸ್ಕೂಲ್ಗೆ ಇದ್ದಾರ್ದೇರು ಸೆಕೆಂಡ್ ಡೇ ಆಫ್ ಸ್ಕೂಲ್ ಅಂಗನವಾಡಿ ಮತ್ತೆ ಲಿಶು ಹಾಯ್ ಪಲ್ಲೆ ಫ್ರೆಂಡ್ಸ್ ಏನು ಚಾಪಣ ಸ್ಕೂಲ್ ತುಲೆ ಫ್ರೆಂಡ್ಸ್ ತುಲೆ ಹೇಳ್ತದೆ ಮೊಬೈಲ್ ಏನು ಚಾಪಣ ಸ್ಕೂಲ್ ಖುಷಿ ಆಡು ಅಂಚೆತ್ತೆ ಎಲ್ಲ ನಾವಿಲ್ಲಿತ್ತು ನಿಂಕ್ಲ ಫೋನಾಗ ಅವ್ರ ಆಂಡ್ ಇವಾಗ ಮೂಲಿತ್ತು ಜಾಲ್ಡ್ ಈಗ ಪೋದಾಂಡ್ ಡಫೆರ್ನೇ ಮಸ್ತ್ ಉಂಡು ಲಿಶುನು ಶಾಲೆಗತೆ ಮಗ ತಟೋನತ್ತೆ ಇಡೆ ಮುಟ್ಟ ತೆಂಕು ಕೈ ಬಚ್ಚಿನಿ ಒಂಚೂರು ನಡಪ ಆಮೇಲೆ ಇಟ್ಟೇನಂತೆ ಬಿಟ್ಟೆ ಹಾಕಿದೆ ಭಾರಿ ಖುಷಿ ಇಟ್ಟಿಲ್ಲೇರು ಇನ್ನು ಟೀಚರ್ ಗೊಬ್ಬುನ ಕೊರ್ಪೇರಿಗೆ ಲಿಶುಗು ಅದೇ ಲಿಶು ಇನ್ನು ಗೊಬ್ಬುನ ಕೊರ್ಪೇರಿ ಅಂದರೆ ಹಲೋ ಗೈಸ್ ಲಿಶುನು ಬುಡ್ದು ಬತ್ತೆ ಅವ ಇಂಕೆ ಟೆನ್ಷನ್ ಅವನುಂಡು ಟೀಚರ್ ಕೊಂಡೇರಿ ಸೀದಾ ಪೋಡು ಇರೊಂದು ತೋರ್ಚಿ ಬಂದು ಅಂಚೆ ಯಾಂಬಕ್ಕೆ ಸೀದಾ ಬತ್ತೆ ಆಯ್ತು ನನ್ನ ದಾದ ಅಂತಂದಿಲ್ಲ ಅಲ್ಲೇ ಗೊತ್ತಿಸಿ ನನ್ನದು ಗಟ್ಟಿ ಕತ್ತುಂಡಲ್ಲ ಅಲ್ಲಿ ಹೋಯ್ ನಿಜ್ಜಲೆ ನಮ್ಮ ಸ್ಕೂಲ್ದಲ್ಲೇ ಬ್ಯಾರಜಿ ಅಕ್ಲು ಜೋಕ್ಲೆ ಬ್ಯಾರೆಗೆ ನಮ್ಮ ಬಿದೆ ಹಿಡಿದು ಬರ್ರೆ ಅಂಚೆ ಜನಕ್ಲೆ ಅಭ್ಯಾಸ ಆಗ್ತತಿ ಅಂಚೆ ಬನ್ನಿ ಸೊ ಅಂಚೆ ಬತ್ತೆ ತುಕ ನನ್ನ ದಾದ ಅಂತಂದಿಲ್ಲ ನನ್ನ ಬೊಕ್ಕ ಕಾಲ್ ಬಂತು ಕೇಳೋ ಟೀಚರ್ ಬೊಕ್ಕ ನನ್ನ ಬಯ್ಯ ಮಧ್ಯಾಹ್ನ ಎಲ್ಲ ಮರ್ರೆ ಅಂತೀನಿ ಅಂಚೆ ಮಧ್ಯಾಹ್ನ ಕೂಡು ಲಿಶು ಮೇಡಮ್ ಮ್ಯಾಗಿ ಮಲ್ಪರಿಗೆ ತುಳು ಕುಲ್ದವ್ರು ಮ್ಯಾಗಿ ಮಲ್ಪರೆ ನೀರು ದೀತ ಖಾಲಿ ನೀರುಳ್ಳಿ ಮಾತ್ರ ಪಾಡ್ತೀನಿ ಮತ್ತು ಇವಾಗ ಕೊದ್ಯೊಂದುಂಡು ನೀರು ನಾನು ಅದನ್ನು ಪಾಡ್ಕೊ ನೂಡಲ್ಸ್ನು ನಿಮ್ಮ ಮಸಾಲೆ ಒಂಚೂರು ತಿಂದೇರು ಮೇಡಮ್ ಮಸಾಲೆ ತಿಂದೇರು ಪಾಡ್ಕ ಮಗ ಇನ್ನು ಮ್ಯಾಗಿ ಪಾಡಿಯ ತುಳೆ ಮೇರು ಅಲ್ಪಾರ್ದು ಕೈಡು ಪೂರದು ಎತ್ತೊಂದುಲ್ಲೇರು ಹಾಂ ಏತ್ ಬೋಡಿರೇಗ ಲೆಂಬೆರ್ನ ಬೇಯಲೆ ತು ಲೆಂಬೆರ್ನ ಬೇರೆ ಒಂದು ಶಂಕಲ್ನ ಮೇಯ್ನ್ ಕುಕ್ಕರ್ ಆತೇರಿತ್ತೆ ಬಿಗ್ಗು ಕೈಲೇ ಈಗ ಎಲ್ಯ ಸ್ಮಾಲ್ ಬಿಗ್ಗ ಎಲ್ಯನೇ ಎಲ್ಯ ಸ್ಮಾಲ್ ಲತ್ತು ಬಿಗ್ಗು ಲತ್ತು ಎಲ್ಯ ಕೈಲಿ ಅತೆಪ್ಪು ಅದು ನೀರು ಜಾಸ್ತಿ ಅಂದ ಕುಕ್ಕರ್ ಪನ್ಪೆಡ್ತುಲೆ ನೀರು ಜಾಸ್ತಿ ಅಂದೆ ನೀರು ಜಾಸ್ತಿ ಹಂಗೆ ಮೇಡಮ್ ಪನೊಂದುಲ್ಲೇರು ಮಿಕ್ಸ್ ಮಲ್ಪೇರ್ತುಲೆ ಮ್ಯಾಗಿ ಮನ್ಪೇರು ಯಾವ ನನ್ನ ಅಮ್ಮ ಅನ್ಪೇರು ಅದೇ ಈರ ಅನ್ಪಾರ ಅಮ್ಮ ಚೂರು ಬೇಯ್ಯಾಡವೆ ಪಾತಿರ್ಲಿ ಫ್ರೆಂಡ್ಸ್ ಇಡ ಮೇಡಮ್ ಇದು ಫಸ್ಟ್ ಟೈಮ್ ಮ್ಯಾಗಿ ಮನ್ಪುನಿ ತಾರ ಇದು ಗಡ್ಡಿಲ್ಲ ಇದು ಫಸ್ಟ್ ಟೈಮೇ ಮ್ಯಾಗಿ ಬುರ ಮಲ್ಪುನಿ ಅಂದೆ ದಾದಾಪುರ ಬಾಡ್ರು ಮ್ಯಾಗಿಗೆ ಮ್ಯಾಗಿ ಬೆಚ್ಚುಂಡು ಪಾತೆರಲ್ಯಾ ಪಾತೆರವಲ್ಲಿ ಮ್ಯಾಗಿ ಅನಗ ಮ್ಯಾಗಿ ಆದ ತಿಂದು ದಾಯಿ ಬುಕ್ಕ ಪಾತೆರಲ್ಯಾ ಎಂಕ್ಲ ತಿಂದು ದಾಯಿ ಬುಕ್ಕ ಪಾತೆರ್ ಓಕೆ ಮೇಡಮ್ ಇಂದೇರ್ಪುನಿ ಅವು ಬರ್ಪುಜಿ ಇವ್ರನ್ನ ಕೈಲ ಪೊತ್ತುಡು ಆ ಕುಕ್ಕರ್ಗೆ ಪೊತ್ತುಡುಲ್ಲ ಗೊತ್ತುಜಿ ಬೆಚ್ಚಗೆ ಕೈ ಆಡ್ದಿರೋದು ಫೈನಲಿ ಮೇಡಮ್ನ ಮ್ಯಾಗಿ ರೆಡಿ ಆಂಡ್ ನಾನೊಂಚೂರುಂಡು ಮ್ಯಾಗಿ ರೆಡಿ